ಈ ಗುವೆಲುக்கு ಕಮ್ಮಿಡ್ ಕಮ್ಮಿ ಒಂಜಿ 150 ವರ್ಷ ಅವಂದ. ಎನ್ನ ಅಜ್ಜೆರು ಪುಣಗದಾಗ. ನನ್ನೆಲ್ಲ ದಯಗ್ ದೀತಾರ ಅವೇನು. ಅವು ಎಂಕೆಲ್ಲಂಜಿ ಲಾಗ್ಯರೆ ಇಂಚಿನ. ಅಜ್ಜರೆ, ಅಂಚ ಅತ್ತು ಇತ್ತೆದ ಅಂಚ. ಗುವೆಲ್ ತುಂಡ ಇಂಚ ಓಪನ್ ಎತ್ತಿ ಜೋಕುಲ್ ಬರ ಗೊಬ್ಬುನಗ ಓಲ ಬತ್ತು ಬೂರಿ ಎರಡ ನೆಟ್. ಎಂಚಿನ ಜೋಕುಲು ಬೂರ್ನೆ, ಮುಲ್ತಾನೆ ಜೋಕುಲು ಅತ್ತ ನೆಟ್ಟೆ ಓಪನೆ. ಅಪ್ಪ ಗುವೆಲು ಅಕ್ಲೆ ಗೊತ್ತು ಜಾ ಮುಲ್ ಗುವೆಲು ಉಂಡುಂದು ತುಕಣ್ಣ ఆయన ಕಾಂತಪಣ್ಣ ಜೋಕುಲು ಮುಲ್ಪನೆ ಎತ್ತೋ ಗೊಬ್ಬುವ ಒಂಜಿ ಇತರೇಟ ಐಕ್ ನೀರ್ಗೆ ಜತ್ತು ಪಾಡು. ಗೊಬ್ಬು ಅಂದಿ ಮುಲ್ಪ ಇತ್ತ ಕ್ಯಾಮರಾ ಪತ್ತೊಂದು ಅಲ್ಪ ಮುಲ್ಪ ತಿರ್ಗೊಂದಿತ್ತ ರಪ್ಪ camera selfie selfie ಬಣ್ಣದ ಐತನೆ ಬೂರ್ಂಡ. ಯಾನ್ ಒಂಜು ಅನ್ನೋಡವಂಕ ನಿನ್ನ ಕ್ಯಾಮರಾದಕ್ಲಿ ಮತ್ತು ಆಯ್ಸು ಕಮ್ಮಿ ಇತ್ತನ ಪೋಯರ್ಲೆ ಅವು ಈ ಎನ್ನಡ ಪೆದಂಬತ್ತಿರಲ್ಲ ಗೊತ್ತಾಡತ್ತ. ಯಾನ್ ಪನ್ಪುನೆ ಇದು ಸಮ ಕೆಬಿ ಹೊಡ್ದಿಗೆ ನೋಡು. ಮುಲ್ಪ ದಾಯ ಗೊತ್ತುಂಡೆ ಈ ಗುವೆಲು ದೀತಿನ ಮುಲ್ಪ ಎಂಚಿನ ಒಂಜಿ ಕಾರ್ಯಕ್ರಮ ಆವಡು ಮುಟ್ಟೋಡು ಮಾತ ಅಲ್ಲ. ఆయన ಧರ್ಣಪ್ಪನ ಧರ್ಣಪ್ಪನ ಜೋಕ್ಲೆ ಮೂರು ಜನಕ್ಕೆ ಮದ್ಮೆ ಅಂಡ್ ದುವೇ ಗುವೆಲು ನೀರು ಕೊಣತೀರು. ಓಕೆ. ಏನು ಒಂಜಿ ನೋಡೈತೆ ನಿನ್ನ ಎಂಚಿನವು ಪೈಪು ಪೈಪುಡು ಮತ್ತೆ ನೀರು ಆಡ್ಕೊಂಡತ್ತ ಅವ್ರು ಅಡ್ಡು ಗಂಟೆ ಅನ್ನಾಗ ಅವು ಮುಗಿಂಡು ಆಯ್ತಾ ಜೋ ಹೋಯ್ತದ ಅಂಡು ನೆಟ್ಟ ಅಂಚೊಂಡ ಯಾಪತ್ತುಂಡಲ್ಲ ಈ ನೀರು ಉಂಡತ್ತ ಮಗ ಎಡ್ಡೆ ಶುದ್ಧ ನೀರು. ಯಾಪಳೈಕ್ ಗುವೇಲು ನಿಗಪುಣಿ ಮಂಡ ಬೆಂಕು ನೆತ್ತೆರು ಏರುಂಡವ ಬೆಂಕು ತರಕೇರುಂಡು ಯಾಪಳ ಗುವೇಲ್ದ ನೀರು ಎಡ್ಡೆ ಮಗ. ಮ್ಯಾಚ್ ಗೊಬ್ಬುನಾಗ ಒಯ್ತು ಬಾಲ್ ಹಾಕುಜೇನಾ? ಕಪಿಲ್ ದೇವ್. ಆ ಏರ ಒಂಜಿ ದೇವು ಆಯೆ ದೇವು ಹಾಕನಾಗ ಒಂದು ಆಜಿ ಪೋಪುನ ಮೇನ ಗೀಟು ಬುರುಂಡತ ಅವು ನಾಲೇಟೆ ಬಾ. ನಿನ್ನ ಬಾಲ್ ದುಂಬು ಪೋಪುನ ಹೆಜ್ಜಿಯ. ಆ? ನಿನ್ನ ಬಾಲ್ ನಾಲೇಟೆ ಉಂಟು ನೀ. ಕಪಿಲ್ ದೇವ್ನ? ಅಂದವೇ ಒಂದು ಪಾಟ್ನಾಗ ಅವಂತ ಆ ಆ ಆ. ಒಯ್ತು ಹಾಕುನ. ಆ, ಆ, ಅಂಚ. ಆ. ಬಾಲ್ ಅಲ್ಪನೆ ಉಂಟು. ಬಾಲ್ ಅವಲಿ ಅಂತ ನಾವು ನಮ್ಮ ಇಲ್ಲಲ್ಲಿ ಏತು ಬರ್ಲುಡು ಮತ್ತೆ ಮಲ್ಪ ಇತ್ತೆ ದಾಳಜ್ಜಿ ಇತ್ತೆ ದುಂಬು ನಾನೇ ಒಂಜಿ ಮದ್ರೆಂಗಿ ಅಂತ ಮದ್ರೆಂಗಿ ದುಂಬು ಮದ್ರೆಂಗಿಗೆ ಮತ್ತೆ ಮಲ್ಲ ವಿಶೇಷ ದಾಳಕ್ಕೆ ಇತ್ತೆ ಮದ್ರೆಂಗಿ ಸುರುಕೆ ಹೆಣ್ಣು ಗಂಗಾಸರ ಉಂಡ ಒಂದು ಪೂರ ನಿಂಗು ನನಕ್ಕಳು ಎಪ್ಪುಳಿ ಮನತ ಯಾವನೇರ ತೂಂಡ ಏರುನಂಕ ಅವು ಮಾತಾತ್ ಈ ಗಂಗಾಸರ ಪನ್ಪುಣ ಬತ್ತಂಡ ಇಲ್ಲಿ ಇಡೀ ಹಾಳಾಪುನ ಐತಿ. ಈರು ಪಾಡು ಜರ. ಆ? ಈರು ಪಾಡು ಜರ. ಪಾಡು ಜೀಂದ ಹತ್ತು ಮಗ ಕೆಲವು ಸರಿ ಏನು ಮಗೆ ಮತ್ತೆ ಕಣಪೆ ಇತ್ತೆ ಮತ್ತೆ ಎಡ್ಡೆಂತಿನ ತುಂಬು ನಮ್ಮ ಇಲ್ಲಲ್ಲಿ ಬೇಯ್ಪ ಅಂತ. ಅಂದ. ನಮ್ಮ ನಯ ಗುಂಟೆಡು ಗೋಂಕು ಇಚ್ಚಯ ಗೋಂಕುನು ಏನು ಕುರಿಪಾವನಿ ಹೈಗೆ ಬೋಡ್ತಿನ ಬೆಲ್ಲ. ಇದೆಲ್ಲ ಉಂಡವಲ್ಲ ಇತ್ತೆ? ಏ ಚೊಂಕ, ಇತ್ತೆ ಮತ್ತೆ ಉಂಟಾದ. ಇಜ್ಜತೆ. ಇತ್ತೆ ಮತ್ತೆ ಅವು ಮತ್ತೆ ಮಲ್ಪೆರೆ ಇಜ್ಜಿ. ಅಂಚತ್ ಮರ್ದು. ಮರ್ದುಗಲ ಟ್ಯಾಗ್ ಬೊಡಿತಿ ಪೆದ್ದನಾಗ ಏನು ಕೊಡ್ತೆ ಅಪ್ಪಗ ಇತ್ತೆ ಇಜ್ಜಿ ಇತ್ತೆ ಮಲ್ಪುನ ಕ್ರಮನೇ ಇಜ್ಜಿ. ತುಂಬುದ ಮದಿಮೆದ ಪೊರ್ಲೇ ಬೇತೆ ಇತ್ತೆದ ಪೊರ್ಲೇ ಬೇತೆ ಮಗ. ಇತ್ತೆ ಇತ್ತೆ ತೂತಾನ ಈ ಮದುಮೆದ ಸ್ಟೇಜಿಗೆ ಪೋದು ತೂವೋಡು ನನ್ನ ಮುಕ್ಕುಲೇನು ತೂಣ ಇಂಕೇರ್ರವ ನಿನ್ನ ಕ್ಯಾಮರದಕ್ಲೇನು ನಯ ಮದುಮೆ ತೂಕಂದು ಬಂಡ ಇಂಚ ತುಯ್ಯರಜ್ಜಿ ಅಡಪ್ಪ ಮುಕ್ಕುಲು ಉಂತೋಂಡೇರು ಈ ಕ್ಯಾಮರದಕ್ಲು ಬೊಕ ಮದುಮೆ ತೂಪುನ ಇತ್ತದ ಬೊಕ್ಕ ಮದ್ಮೆ ಆಪುನಕ್ಲು ಮಾರ್ಲೇಕ ಮದ್ಮೆ ಎಂಚ ಈ ಸಪ್ತಪದಿ ದೊಂಕುಡ ಎಂದು ಗೊತ್ತುಂಡ ಅವು ಗೊತ್ತು ಜಿದಾಯಕನಿಗೆ ಬೇತಡೆ ಮದ್ಮೆ ತಡೆ ಪೋದು ತೂತು ಎತ್ತಿದೆ ಮುಕ್ಕುಲು ಇಡೀ ಅಂಚಿಂಚಿ ತಿರ್ಗೊಂದು ಪುಣೆ ಬೊಕ್ಕ ಮೊಬೈಲ್ ಇಂಚ ಒತ್ತೊಂದು ಪುಣೆ ಅಂಚಾದೆ ದುಂಬುದ ಮದುಮೆದ ಪೋಡ್ಲು ಪೋಡ್ಲು ಮಗ. ಹಿರಿಯ ಆಕಲ್ನ ಒಂಜಿ ಆಶೀರ್ವಾದ ಮದುವೆ ಆಪುಣೆ ಈ ತೆಲ ಹಿರಿಯ ಆಕಲ್ ಎಂಚಿನ ಹೊರ ಅಂಚಿ ಪೋದು ಇಂಚಿ ಬತ್ತದು ಪಿರ ಮದುವೆ ಆಪುಣೆ ಸೈಕ ಸೈಯಡ ವಿಷಯ ಬೊಡ್ಚಿ ಮುರಾಣಿ ಒರ್ತಿಗೆ ಮದುವೆ ಮಗ ಒಂಜಾರು ತಿಂಗಳು ಅಲ್ಲಿ ಬಂಜಿನ ಅಲ್ಲಿಗೆ ಅಲ್ಲಿಗೆ ಮದುವೆ. ಮದ್ಮೇಡ್ ದುಂಬೆ. ಸೈಯಡ್ ಈ ಬೇತೆ ಸೇ ಬಾತೇರ್ ಐಕ್ ಮನ್ನೋಡ. ಎಂಕ್ ಬರ್ಪಿ ವರ್ಷಲ ಈರ್ಡ ಬತ್ತದು ತಿಕ್ಕೊಡು ಈರೇಕ್ ಇಂಚನೇ ದೇವೆರು ಆಯು ಆರೋಗ್ಯ ಕೊರಡು. ದೇವಾ ದೇವರೇ ದಾಯ ಮಗ ನೀ ಕುಲೈಡ್ ಸೀಕುಂಡ ಬೊಕದ ಈ ಒರಿಯುವ ದಾಳ ಆಪುಜ ದಾಯ ಬಂಡ. ಎಂಕತ್ತಜ್ಜರೆ? ಮಕ. ಪ್ರಾಯ ಇರೇಕ್ ಎನ್ಪಾಂಡ್. ಎಂಕ ಈತ ಎನ್ನನು ಪನ್ಪುಣ್ಯ? ಅಂದ್ ಎಂಕ. ಯಾನ್ ಈ ಬರ್ಪಿ ಸರ್ತಿ ಒಲ್ಲ ಇಜ್ಜೋಡು ಒಂದು ಎಂಕ್ ಪ್ರಾಯ ಅಂಡ್ ನೀ ಯಾನು ಪಂಡಿನೇನು ನಿಕಲು ಕೇಣುವರ ಪನ್ಪುಣ ಒಂಜಿ ಭರವಸೆಡು ಯಾನು ಪನ್ಪುಣೆ ಅದೊಂದೊಂಡ 2020 ಬಾರಿ ಬೇಜಾರ್ದ ಒಂಜಿ ವರ್ಷ ಅದು ಪೋಂಡು. ಮಾತೆರ್ಲ ಬಂಡೇರು ಕೊರೋನಾ ಕೊರೋನಾ ಬತ್ತದ ಅಂಚಾಂಡ್ ಕೊರೋನಾ ಕೊರೋನಾ ಬತ್ತದ ಎಂಕ್ ಬಾರಿ ಎಡ್ಡೆ ಆಂಡ್. ಆ? ದಾಯಗನ್ ಅಂದಣ್ಣ ಪನ್ಪುಣೇನು ಅಲೆ ದಾಯಗಂದು ಪಂಡ ಕೊರೋನಾದ ಪೊರ್ತುಗು ಊರಿಡಿಕ್ಕ ಪೇಂಟೆಡ್ ಬೇಲೆ ಇಜ್ಜಾಂಡ್ ಅಂಡ ಎನ್ನಡೆ ಮಾತೆರ್ಲ ಬತ್ತು ಬೇಲೆ ಕೇಳು ಅಂತಾರೆ ಅಕ್ಲಿಗೆ ಆಂಡ್ ಬೇಲೆ ಕೊಡ್ತೆ ಕೃಷಿತ ಬೇಲೆಗೆ ದಾಳ ತೊಂದರೆ ಇಜ್ಜಾಂಡ್. ಇತ್ತೆಗಲ ನಮ್ಮ ಲೆತ್ತಿ ಅಟ್ಟಿಗೆ ಬರ್ಪೇರು ಬೇಲೆಗೆ. ದುಂಬು ಬರಂದಿತ್ತು. ದುಂಬು ಕೃಷಿತ ಬೇಲೆ ಜನ ತಿಕ್ಕೊಂದಿಜ್ಜಾಂಡ್. ಇತ್ತೆ ಓಡೆ ಮುಟ್ಟ ಬಂಡ ಪೇಂಟೆಡ್ ಇತ್ತಿನ ಎಲ್ಲ ಬತ್ತದು ಹಳ್ಳಿಡು ಬತ್ತದು ಜಾಗ ತೆತ್ತದು ಕೃಷಿ ಮಲ್ತೊಂದುಲ್ಲಿ ಒಂದೊಂಜಿ ಕುಸಿತ ವಿಷಯ ಅತ್ತ ಐಕ್ ಪಡದು ಏರ್ಲ ಕೊರೋನಾ ಬತ್ತನ್ನು ಬಂಡದು ನಕಾರಾತ್ಮಕ ಚಿಂತನೆ ಮಲ್ಪೊಚ್ಚಿ ಸಕಾರಾತ್ಮಕ ಚಿಂತನೆ ಮಲ್ಪಲೆ. ನನ್ನ ದುಂಬದ 2021 ಮಾತೆರೆಗಲ ಎಡ್ಡೆ ಆಪುಂಡು ನೆನೆಪುದಿಲೆ ಖುಷಿ ಟುಪ್ಪುಲೆ ನಾನಮ್ಮ.